ಹಲೋ ಹಾಯ್. ಇನಿ ಎಂಕ್ಲು ಒಡೆ ಕದ್ರಿ ಪಾರ್ಕ್ ಪೋಂದುಲ್ಲ. ಇನಿ ಜೋಕ್ಲ ಬ್ರೈಟ್ ಒಬ್ಬಿಗೆ ಪಂಡ ಮದಿಮಾಲ್ನೊಟ್ಟಿಗೆ ಫೋಟೋ ಶೂಟಿಗೆ. ಅಂಚ ಐತೆ ಪಿದಡೊಂದುಲ್ಲ ಪೊರ್ತಾಂಡ್. ಬೊಕ್ಕ ಪತ್ತೊಂಜರೆ ಗಂಟೆ ಫೋಟೋಗ್ರಾಫರ್ ಪೋಪೆರಿಗೆ, ಅರೆಗ್ ಟೈಮ್ ಇಜ್ಜಿಗೆ. ಅಂಚ ಜೋಕ್ಲ ಇತ್ತೆ ಬತ್ತನಿ. ರಪ ರಪ ಪಿದಾಡ್ದು ಒಂಜಿ ಡ್ರೆಸ್ ಒಂಜಿ ಇಸ್ತ್ರಿ ಪಾಡ್ದು ರಪ ರಪ ಪಿದಾಡ್ಗ ಪೊರ್ತಾಂಡಿಗೆ. ಪತ್ತು ಇತ್ತನೆ ಗಂಟೆ ಆಂಡ್, 10 ಗಂಟೆ ಆವೊಂದು ಬತ್ತನು. ಜೋಕ್ಲು ಅಂಚನೆ ಪಿದಾಡ್ದನಗ ಏರ್ನಲ್ಲ ರಪ ರಪ ಅಂತ ಪಿದಾಡ್ದು ಪಿದಾಡ್ದೆ ಆಪುಜಿ. ಒಂಜಿ ಕಾಂಡೆ ಸ್ಟಾರ್ಟ್ ಮನ್ಪೊಡು ಜೋಕ್ಲು ಪಿದಾಡ್ದೆ. ಅಂಚ ಇತ್ತೆ ರಪ ರಪ ಪಿದಾಡುಗ. ಒಂಜಿ ಸುಲತನ ಒಂಜಿ ನೇರಳೆ ಉಂದು ಸುಲತನ ಅತ್ತ ಪಾಡ್ದನ. ಒಂಜಿ ಸುಲತನ ಅಂಗಿ, ಒಂಜಿ ನೇರಳೆ ಇಂಚ ಇತ್ತನೆ. ಇಸ್ತ್ರಿ ಪಾಡ್ದು ಪೊತ್ತಾಯ. ಇತ್ತೆ ಮುರೈನ್ ಬುಡ್ದು ಪೋತಾಲು ಕೊನೆಯರ ಆಪುಜಿ ಅಂಡದು. ಎಲ್ಲ ಒಂಜಿ ಬನ್ನಾಗ ಪತ್ತೊಂದಲ್ಲ. ಇತ್ತೆ ನೆರಡು ಉಂಡು ಎಂಕ್. ಇತ್ತೆ ಒಂದು ಪಾಡಿಯೆ ಇಂದುಲ ದಾದನ ಎಂಕೊಂಚೂರು ಸಟ್ಟ ಒಂದು ಇಜ್ಜಿ ಗೊತ್ತಿಜ್ಜಿ. ಎಂಚಂದೂರು ಶೋಕ್ ಉಂಡತ ವಿಂದ್ಯಾ ವಿಂದ್ಯಾ ಒಂದು ಎಡ್ಡೆ ಇಜ್ಜ ಡ್ರೆಸ್. ಕ್ರಾಸರ್. ಹ್ಮ್ ಇಪ್ಪಡ. ಅಂತ ಬೇಗ ಬಾಲಿ ಕುಜಾಲ್ ಕಟ್ಟರಂడి ಅಕ್ಕ, ಕುಜಾಲ್ ಕಟ್ಟರಂಡಿ ಏತು. ಇತ್ತೆ ಒಂಜಿ ಡ್ರೆಸ್ ಮಂತ ದೀತೆ ಪಿರೊಂಜಿ ಇಸ್ತ್ರಿ ಪಾಡೊಂದುಲ್ಲ ಗೊತ್ತು ಜಿಂದು. ಇನ್ನೊಂಜಿ ದಾದ ನೆಕ್ ಅಂತಾರ ಕ್ರಾಸ್ ಕ್ರಾಸ್ ಒಂದು ಬೈದನೆ ನೆಂಚೆ. ಇತ್ತೆ ತುಲೆ ಪಿರೊಂಜಿ ಡ್ರೆಸ್ ಚೇಂಜ್ ಆಯ್ರಿ. ಅವೊಂಥರ ಕಿರಿಕಿರಿ ಕಿರಿಕಿರಿ ಆಯ್ಲೆ ಕಾಪುನ ಪಂಡ ಕಂತಲೆ ಕಂತಲೆ ಕಾಪುನ ನೇರಳೆ ಡ್ರೆಸ್. ಇನ್ನೊಂಚೂರು ಫ್ರೀ ಆದ ಒಂಥರ ಕಾಟನ್ ಸೋಕ್ ಆಪುಂಡು. ದೊಂಬುಗು ಪೋನಾಗ ಸೆಕೆ ಮಸ್ತ್ ಕಿರಿಕಿರಿ ಆಪುಂಡು ಅಂತ ದೆತ್ತೆ ಎಂದು ಪಾಡಿ. ಎನ್ನೊಂಜಿ ಖಾಲಿ ಆಂಡ್ ಪಿದಾರ್ದು ಎನ್ನೊಂಜಿ ರಪ್ಪೊಂಜಿ ಕ್ಲಿಪ್ ಪಾಡಿ, ಒಂಜಿ ಲೈಟ್ ಲಿಪ್ಸ್ಟಿಕ್ ಆತೆ ದಾಲ ಪಾಡ್ಜೆ. ಎಂಕುಲು ತೂಲೆ ಪೂರ ಅದು ಕದ್ರಿ ಪಾರ್ಕ್ ಬತ್ತ ಅಂಡ ಫೋಟೋಗ್ರಾಫರೇ ಬೈಜೇರು. ಎಂಕುಲು ಮಾತ್ರ ಬತ್ತನ ಬತ್ತನ. ಸ್ವಲ್ಪ ನೀರೇಲ್ದು ಕುಲ್ಲು ಕೊಂಚೂರು. ಅದು ಆಯ್ತು. ಅಂಚ ಇಂಚ ಇಂಚಿ ಬತ್ತನ ಆತ್ರ ತೂಲು. ದಾಲೆಜ್ಜಿ ಪೂರ ಅಂದು ಆತನತ್ರೆ ನುಂಗುದು ಪೋತುನು ಕದ್ರಿ ಪಾರ್ಕ್ ಅತ. ಕದ್ರಿ ಪಾರ್ಕ್ ನುಂಗುದು ಪೋಯ್ಲಕ್ಕಿಜ್ಜ. ಅವು ನೋಟು ಶೋ ಬ್ಯಾಗನ ಇಜ್ಜಿ. ಮಸ್ತ್ ದೂರ ಬೋಚ್ಚಿ. ಎಂತಲೆ ಫೋಟೋ ಶೂಟ್ ಮಂತೊಂದುಲ್ಲೇರು ಫುಲ್. ಯಾನೆ ಡ್ರೆಸ್ ಸ್ಟಿಚ್ ಮಂತದನಿ. ಮಸ್ತ್ ಮಸ್ತ್ ಕ್ಯೂಟ್ ಕ್ಯೂಟ್ ತೋಜೊಂದುಲ್ಲ ಜೋಕುಲು. ಹಾ. ತಗೊಂಡೆ ಬ್ಯಾಗ್ ತಗೊಂಡೆ. ಆ ಫೋಟೋ ತೂದು ಪೋಸ್ಟ್ ಕೊರ್ರೆನ. ಹ್ಮ್. ಮತ್ತು ನಿಕೋಲಾ ಇದು ಒಂಜಿ ಡಿಫ್ರೆಂಟ್ ಮಾಡ್ತದೆ. S, close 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 close. ನೀರು ಈರ್ದಾದ ಮಲ್ಪೋರು. ಹತ್ತು. ಇದು ಉಂತುಲೆ ಸಿಂಗಲ್ ಸಿಂಗಲ್ ದೆಪ್ಪುಲೆ ಕೇಕ್ ಬರ್ತದೆ ಆರ್ನ ದೆಪ್ಪುಲೆ. ಹತ್ತು ಇತ್ತಂದು ಒಂಜಿ ಮಂತ್ ಕೇಕ್ ಬತ್ತೆ ದೆಪ್ಪಲ್ ಗೊತ್ತಾಪುನ ನಿಕ್ ಫಸ್ಟ್ ದೆತ್ತಾನ ಬೊಕ್ಕ ಸೆಕೆಂಡ್ ದೆತ್ತಾನ ಪಂಡದು. ಅಂತಿಟ್ಟು ಕೇಕ್ ಫೋನ್ ಬರ್ತಂಗೆ ಪೋಯಿರೋದು ಕೇಕ್. ಅಂಚ ಒಂದು ಮನುಷ್ಯ. ಸಿಂಗಲ್ ಸಿಂಗಲ್. ಎಂಕ್ಲ ಮದಿ ಮಲ್ತಲೆ ಮದಿಮಾಲ್ ಪಿಂಕ್ ದೆರ್ತು ಗೊತ್ತಾಪುನತ ಎಲ್ಲ. ನೆಕ್ಸ್ಟ್ the ಮದಿಮಾಲ್ ಏತ್ ದಿನ ಉಂಡು? ನಾನೇ ಒಂದು 30 ದಿನ ಉಂಡಾ. ಆ ನನ್ನ ಒಂದು ತಿಂಗಳು ಉಂಡು ಆತೆ ಮದಿಮೆ. ಆಂಡ್ ಮುಗ್ಗಿನದ ಪೂರ. ಸಾರಿ ಸಾರಿ. ಮದಿಮಾಲ ಬಿಸಿ ಇಲ್ಲ ಅಲ್ದ. ಅಂಚ ಅಲ್ಲ ಹೊರತ ಮುರಂದೊಂಜಿ ಫೋಟೋ ಶೂಟ್ ಆತನ. ಆನ್ ಆನನಲ ಪೊನ್ನನಲ ಫೋಟೋ ಶೂಟ್ ಆತನ. ಇತ್ತೆ ಮುಕುಲ್ನ ಜೋಕುಲ್ನಾನೆ ಬ್ರೈಟ್ ಟೂಬಿಗೆ. ಆ ಗುಲಾಬಿ ತಾಲು. ರಿಶ್ವಕತ್ತಲೆ ತುಂಬ ಮಸ್ತ್ ಮಸ್ತ್ ಕ್ಯೂಟ್ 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 ತೋಜು. ಎಂಗ್ಲೆಟ್ ಲಾಸ್ಟ್ ಪಂಡ ಆಲೆ ಒಂಜಿ ಮದಿಮೆ. ಎಂಗ್ಲು ಪ್ರಾಯ ದಿಪ್ಪು. ಆಲೆ ಎಂಕ್ಲ ಲಾಸ್ಟ್ ದ ಪೊಣ್ಣೊಂದು ಎಂಜಿತಲೆ. ಜಸ್ಟ್ ಅಂಚಿ. ಹಾ, ಲಾಸ್ಟ್ ದಾಲ್ ಅಂಚ ಜೋಕ್ನೆಟ್ ಪೂರ ಲಾಸ್ಟ್ ದಾಲ ಆಲೆ. ಅಂಚ ಪೂರನಲ್ಲ ಮದಿಮೆ ಪೂರ ಮದಿಮೆ ಪೊನ್ನುಲ್ಲ ಈತು ಪೊನ್ನುಲ್ಲ ಮದಿಮೆ ಅದು ಲಾಸ್ಟ್ ಗಾಲ್ನಾನೆ. ಎನ್ನಂದು ಪೂರ ಹಸ್ಬೆಂಡ್ ಅಕ್ಕನ ಜೋಕುಲು ಮೆಗ್ದಿನ ಜೋಕುಲು ಆತೆ. ಬೊಕ್ಕ ಎನ್ನಂಜಿ ಎನ್ನೊಂಜಿ ಮಾತ್ರ ಒಂಜಿ ಇಜ್ಜಿ ಮಾತ್ರ ಒಂಜಿ ಪಿದೇವ್ರುಡು ಪುನತೆ. ಅಂಚ ಅಲೆಗ್ ಮಾತ್ರ ಓಲೆಜ್ಜಿ ಪಾಪ. ಫೋಟೋ ಶೂಟ್ ಪೂರ ದಾಲೆಜ್ಜಿ ಬರಿಯರ ಆಪುಜಿ. ತಿಂಗಳ ಎಂಡ್ ಗನಗ ಬರುವಲ್ಲ ಅದು. ಎಂತ ಲೈಟ್ ಲೈಟ್ ಬೋದು ಹಾಂ. Proud to be bride. Kannadaka. Proud to be bride to be. ಏ ಯಾರು ಬ್ರೈಡ್ ಇಪ್ಪಡ. ಪೂರ ದುಸಂಬ ಇದೆ ತುಲೆ ಫೋಟೋ ಶೂಟ್ ಹೋಗೋಡು ಪೂರ ಬೇಟು ಜೋಕ್ಲು ಮಸ್ತ್ ಹುಷಾರುಲ್ಲ ತುಲೆ. ಏ, ಇಂದೇ ಬನ್ನಿ, ಕನ್ನಡ ಇತ್ತಿನಕ್ಕ. ಅಕ್ಕ, ಅರ್ನ ಕನ್ನಡ. ಇರಂಜ ಕುಡಂಜಿ ಆಯರ ಪಿದಾಡ್ದಾರ. ಫುಲ್ ದೆಪ್ಪ. ಅತ್ತ ಅವು ಆರು ಅಂಜನೆ ಬರ್ತದೆ. ಕ್ಲೋಸ್ here height ದಾರ. ಹಾಂ, ಅರೆ ತೂಲೆ ಪೂರ. ಏ ಸಮ್ ಪೂರ ಕೂಲಿ ಬಿಡ್ಲಿ ಯಾರು ತೆರೆಪ ನೋಡು ಬಂದು ನಿಕ್ಕುಲ್ ದಾಲ ಬೂರ್ಜರ್. ಸಾಧಾರಣ ತುಲೆ ಆಂಡ್ ಫೋಟೋ ಶೂಟ್ ಪೂರ ಅದು ಬಚ್ಚಿದು ಪೋನು ಜೋಕ್ಲೆ. ಫೋಟೋ ರಾಸಿ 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 ಫೋಟೋ ದೆತ್ತು ದೆತ್ತು ತುಲೆ ಆಂಡ್ ಮಾತ್ರ ಫೋಟೋ ಏತು ದೆತ್ತನ ಬೊಡಿಯುನೊಂದು ಪೂಜಾಕ್ಲೆ ಏತು ಫೋಟೋ ದೆತ್ತನಲ್ಲ ಅಂದ್ ಇತ್ತನ್ ಸಾಧಾರಣ ಒಂಜಿ ಕ್ಯಾಮರಾ ಒಂಜಿ 50 100 100 ಫೋಟೋ ಜಾಸ್ತಿ ಪದ ಡಬಲ್ ಇಪ್ಪು ಒಂದು ಫೋಟೋ ಆತು ಫೋಟೋ ಅನ್ನು ದೆತ್ತದು. ಹಾಂ, ಪೋಪಿನ. ಜಾಗ. ಎಂಕಲ್ ಫೋಟೋ ಶೂಟ್ ಪೂರ ಅದು ಬತ್ತ ಇಲ್ಲಾಗ ಬತ್ತ ಪೂರ ಬಚ್ಚಿದ ಪೋಂಡು ಪಂಡ ದುಂಬು ಮಸ್ತ್ ದುಂಬು ಒಕ್ಕಲ್. ಅಲ್ಪ ನಮಕ್ ಕದ್ರಿ ಪಾರ್ಕದ ಅಲ್ಪ ಫುಲ್ಲು ತಂಪು ತಂಪು ಪಂಡ ಫುಲ್ಲು ಮರ ಪೂರ ಇತ್ತು ನೇರ್ದಾರ. ಎಂಕ್ ಬೊಕ್ಕೊಂಜಿ ಪಿರೊಂಜಿ ಕಡೆಟ್ ಕಾಸು ಕೊರ್ದು ಪೋಪುನ ಒಂಚೂರು ತಂಪುಂಡು ಪಂಡ ಮರ ಪೂರ ಉಂಡು. ಅಲ್ಪ ಕಾಸು ಕೊರಿಯ ನಾವು ಫೋಟೋ ಪ್ರದೀಪನ 500 ರೂಪಾಯಿ ಪೂರ ಕೊರೊಡು. ಅಂಚ ಅಲ್ಪ ಒಂಚೂರು ತಂಪುಂಡು. ಬೊಕ್ಕ ಆಮೇತ ಅಂದೇಟು ದೊಂಬುಡು ಉಂತೆರ ಅಪ್ಪಜಿ. ಅಂಚ ಒಂಜೊಂಜಿ ಕಡೆ ಮಾತ್ರ ಮರ ಇತ್ತು, ಅಲ್ಪ ನಿರೆಲಿಪ್ಪುಂಡು, ಮಸ್ತ್ ದೊಂಬುಲ. ಅಂಚ ಅಲ್ಪ ಇಪ್ಪುನಾಗ ಗೊತ್ತಾಯ್ಜಿ ಅಂಚ. ಓಕೆ, ಇನ್ನಿತ ವೀಡಿಯೋನ ಎಂಡ್ ಬಂತಂದಿಲ್ಲ. ಬಾಯ್, ನೆಕ್ಸ್ಟ್ ವೀಡಿಯೋ ತೂಕ.